ಗೊತ್ತದ ದೋಸೆ ಉಂಡೆ ತಾವು ಜಿಯಾನಿಗೆ ದೋಸೆ ಬೋಡು ಬಂದಿದ್ದೆ ಅದಕ್ಕೋಸ್ಕರ ದೋಸೆ ಮಲ್ತೆ ಮೂಲು ಮುಕ್ಕುಲ ರೆಡಿ ಮಲ್ತದೀಯ ನಾನು ಸ್ಕೂಲು ವಾರ ಕೊಡ್ತಾಕೊಂಡತೆ ಜಿಯಾನ್ ಲಕ್ಕನ ಕೈಗೋಸ್ಕರ ಬೇಗನೆ ಮಲ್ತದ್ದು ಇಂದ ರಗಲೆಕ್ಕೋಗಿಂದು ಈತ ದೋಸೆ ಮೂಲು ಮಲ್ತದೀಯ ಆಂಡಪ್ಪು ಹುಗಿಲ್ತಿರೆ ಪಕ್ಕೆಲ್ ವಟ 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 ಕುಂಪ ಏನೇಕಂದು ಗೊತ್ತು ಜಿಜಿನ ನೆಟೇನೆ ಕುಲ್ವಾತೆ ಇನ್ನು ಕುಂಟು ಪುರ ಒಂದು ದಂಚಿ ಕುಲ್ದು ಕಲ್ಕೊಂಡಿಲ್ಲ ಎಂಚ ಪ್ರಿಯಕ್ಕ ಉಂಡಿ ಕೊಡ್ತೀರಿ ಇನ್ನ ಅಪ್ಪದಟ್ಟಿ ಮರಣ್ಯ ಮಲ್ತಿತ್ತೆ ಅಥವಾ ಫಸ್ಟ್ ಅತಿಗೆ ಮಲ್ತಿತ್ತೇರು ಮಲ್ಲಾತಿಗೆ ಇದಕ್ಕೆ ಯಾವ ಮಲ್ತೆ ಅದಕ್ಕೆ ಪ್ರಿಯಕ್ಕ ಮಲ್ದೇರು ನಿಮ್ಗಂತೂ ಮಸ್ತ್ ಇಷ್ಟ ಬರ್ನಗನೆ ತಿನ್ಕಂಡು ಹಾಕೊಂಡು ಅಂಚ ಮೂರು ದೋಸೆ ಎಲ್ಲ ಉಂಡು ದೋಸೆ ತಿನ್ಪುನಾಗಲೇ ದೋಸೆ ಅಪ್ಪದಟ್ಟಿ ತಿನ್ಪುನಾಗ ಅಪ್ಪದಟ್ಟಿ ಯಾನಂತ ಅಪ್ಪದಟ್ಟಿನೇ ತಿನ್ಪುನು ಅಂಚ ಮೂಲು ಕುಲ್ತು ಕಲ್ಕೊಂಡು ಮಾತಾಡ್ನಲ್ಲ ಈ ರೂಮ್ ತೋಜುಂಡತ್ತ ಮಿತ್ತಡು ಕುಲ್ಲುಂಡ ಬಂದು ಈನ ತಿನ್ಪುನ ಕನಪುನ್ ನೆಟೇನೆ ಪಾಡ್ನೆ ಹಿಂಗೆ ಕಿರ್ಕಿರಿ ಆಡಿ ಹೋಗ್ಕೊಂಡು ಒಂದು ಈತಿ ಶೋಕ್ ಮಾಡ್ತೆ ದೀಪ ಪಿದೆಗೆ ಹೇಳ್ರಿ ಮಾತಾ ಈಗ ನರಕ ಬರುತ್ತೆ ನಿಂಗೆ ಕೆಟ್ಟ ಹಾಕಿ ಅಡ್ತದು ಒರೆಸೋದು ಇದಕ್ಕಿತ್ತು ಜಿಯಾನ್ ನೀರು ಪಾಡ್ದು ಮನಿ ಪ್ಲಾಂಟ್ಲೇ ಪೂರ ಲಕ್ಕಿ ಬೊಕ್ಕ ಲಾಸ್ಟಿಗೆ ಮಲ್ಲ ದೋಸೆ ಮೈತೆ ಬುದಿಯೇ ಲಾಸ್ಟ್ ಬಂದವರಿಗೆ ಇತ್ತು ನಾನು ರಡ್ಡು ಮಲ್ಪಲೆ ಕಲಿತಿಜಿ ಮಲ್ತುಂಡ ಒಂಜೆ ಮಲ್ಪ ಹೊಡಿತೇನೆ ಈಗೋಸ್ಕರ ಮಲ್ಲ ದೋಸೆ ಮಲ್ತೆ ಬುಡಿಯ ಒಂದು ಜಿಯಾನಿಗೆ ಹಾಕೊಂಡು ಒಂದು ದೇಪಂಡಿ ಜಿಂಡ ರಡ್ಡು ಕೊರಿಯರ್ ಮಮ್ಮಿ ರಡ್ಡು ಕೊರಿಯರ್ ಬಂತು ಮಲ್ಲ ಅಂಡ ಒಂಜೆ ಅಂಡ ಗೊತ್ತಾಪಜಾಯ್ತ ಅಂದೆ ಮುಲೀತ ದೋಸೆ ಅಂಡ್ ಇಂಕ್ಲಿಗೆ ಅವು ನಾನು ಚಾಪರ್ ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯಲ್ಲರ್ ಬಂದೇನೆ ಎನ್ನುವೆ ಏರ್ಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನು ನೀನಿತ ವೀಡಿಯೋ ನಾನು ಶುರು ಮಲ್ತಂದಿಲ್ಲ ಇತ್ತೆ ನೀರು ಜಿಂಜ ಒಂದಿಲ್ಲ ದೇವರೇ ಪುರ ದೀಪ ಪುರ ದೀದಾಂಡಂಚ ಮುರಾಣಿ ದೋಸೆ ಮಲ್ತದನ ವೀಡಿಯೋ ಉಂಡತ್ತೆ ಐತೆ ನಿಕು ದುಂಬು ಔಟು ಯಾರು ಅವು ವೀಡಿಯೋ ಮುರಾಣಿ ಮಲ್ತದಿತ್ತ ಇನ್ನು ಕಂಟಿನ್ಯೂ ಮಲ್ಪರ್ನೆ ಅದಿತ್ತಿಜಿ ಇನ್ನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಅಂಚ ಒರರ ಉದಾಸೀನ ಶುರುವಾಣ ಮಸ್ತ್ ಉದಾಸೀನ ಆಪುನಿ ಏರ್ನೆಲ್ಲ ಕಮೆಂಟ್ ಬರ್ಪುನ ತೀರಿ ಡೈಲಿ ವ್ಲಾಗ್ ಪಾಡ್ಲೆಂದ ಪಗಾರ ಅಡ್ಡ ದಿನ ಮಸ್ತ್ ಇಂಟ್ರೆಸ್ಟ್ ಕೊಡ್ತು ಬಾರಿ ಎನ್ನೋಡು ಮೋಲ್ ನಾನು ಇಡೀ ಪಣದು ಒಂಜಿ ವಾರ ನನ್ನ ಬುಡಂದೆ ವೀಡಿಯೋ ಕಾಣುವ ರಡೇ ದಿನ ಮೂಜಿನ ದಿನ ಕೂಡ ಇಂಕು ಉದಾಸೀನ ಶುರು ಆಪುನಂಚ ಇತ್ತಯನು ಜಿಯನ್ನ ಕುಪ್ಪಳ ಅಂಡೆ ನಮ್ಮ ಮಾರ್ಕೆಟ್ ಹೋದ್ ಬರ್ಕ ಪಂದು ಜಿಯಾನಲ್ಲಿ ತಂದು ಮಾರ್ಕೆಟ್ ಹೋಯಿಂದು ಎಂಕೊಂಚೂರು ಶಾಪಿಂಗ್ ಪಣ ಮಲ್ಲ ಮಟ್ಟಡತ್ತಿ ಎಂಕತ್ತು ಎಂಕೊಂಚೂರು ಕೆಲವು ಅದನ್ನ ತೊಂದ್ರೆ ಉಂಟಂಚ ಬೊಕ್ಕ ನೆಕ್ಸ್ಟ್ ದ ವೀಡಿಯೋಡು ನಿಕ್ಲೆ ಕೊಂಚ ಗುಡ್ ನ್ಯೂಸ್ ಪಂಡ್ರಲ್ಲ ಉಂಡ್ಯಾನ ಅವೇನ ಪಂದು ನಿಕ್ಲು ಕಮೆಂಟ್ ಮಲ್ತು ಪಲ್ಲೆ ಬೊಕ್ಕ ಏನಪ್ಪ ಅವೇ ನೀರೊಂದು ಜಿಂಜದು ಹಿಡಿದು ಬೊಕ್ಕ ಮಾರ್ಕೆಟ್ ಪೋಕ ಅಲ್ಪ ವೀಡಿಯೋ ಮಲ್ಪರ ಅಂಡ ಮಲ್ಪ್ಯಾನು ಪೊಯ್ ಸರ್ತಿದಲೆ ಕಿಜ್ಜಿ ಜಿಯನ್ನ ಪೊಪ್ಪಲ್ಲಿ ಬಿಡ್ದು ಪೋಂದಿಜ್ಜ ಅವೇ ಪೋತ್ನೆ ಹಿಡ್ದೊಕ್ಕ ಪೋತು ಜನ ಅಂದು ಮಾರ್ಕೆಟಿಗೆ ಈ ಸರ್ತಿ ಇನ್ನಿಯನ್ ಒಟ್ಟಿಗೆ ಪೋಂದಿಲ್ಲ ಜಿಯನ್ನ ಪೊಪ್ಪಲ ಪೋಯ್ ಬಂಡೇರು ಅನ್ಸಾದು ಒಟ್ಟಿಗೆ ಪೋಂದಿಲ್ಲ ಮಸ್ತ್ ಖುಷಿ ಒಂದು ಉಂಡೆ ಇಂಕ ಪಿದೇ ಪೋಪನ್ ಬಂಡ ಮಸ್ತ್ ಖುಷಿ ಆಪ್ನ ತೈಕೋಸ್ಕರ ಅಂಚ ತುಕ ನಾನು ಪಿದಾಡ್ರ ದಾಲೇಜ್ ಒಂದೇ ಡ್ರೆಸ್ ಪಾಡೋದಿಲ್ಲ ನೆಟೆನೆ ಮಾರ್ಕೆಟ್ ಪೋಪನು ಒಂದು ಮಾರ್ಕೆಟ್ ಆಯ್ತು ಮುರಾಣಿವರ ಪೋದಿತ್ತೆ ಆ ಮಾರ್ಕೆಟ್ ಪೋದ್ ಬರ್ಕ ಅಂದೆ ಇಂಕುಲ್ ಪೋನಾಗಲ್ಲ ಅರ್ಧ ಬಂದ್ ಮಲ್ಪೇರು ದಯಪಂಡ ಜಿಯನ್ನ ಪೊಪ್ಪನ ಮಸ್ತ್ ನಿಧಾನ ಪಿದಾಡಟ್ಟಿಗೆ ಐತೆ ಐಕೋಸ್ಕರ ತೂಕ ಈನಾಪುಂಡು ಏನ ಕತೆ ಅಂದೆ ಇಂಕುಲ್ ಪೋಂದುಲ್ಲ ರಿಕ್ಷೋಡು ಹೊಂದೇರು ಇದೇ ಬಂದಾಗ ಚಿಮ್ಮ ಆಪುಂಡು ಮಸ್ತ್ ಖುಷಿ ಉಂಡು ಫ್ಯಾನೆ ಚಾಲು ಕೂಡ ನೆಟ್ಟದಲ್ಲಿಗೆ ಚಳಿ ಏಪ ನಮ್ಮ ಬೈದಿನಿ ಕಿದಾಯೆ ಪುರಾಣಿ ಆತ ಜನವರಿ ಒಂದೇ ಕದ ಹೊಸ ವರ್ಷ ಅಲ್ಲ ಧ್ಯಾನದಲ್ಲಿ ಭಾರಿ ಖುಷಿ ಬಾಯ್ ಅಂಚ ಹೋದಲ್ಲ ಮಾರ್ಕೆಟ್ ಬಂದಾವಲ್ಲ ದಾಲದೆ ತೊಂದಿಜ್ಜಿದಲ್ಲ ಇಂಚೆ ತಿರ್ಗದ ಬರ್ಕೊಳ ತೆಂಚು ಚೂರ್ದ ದಂಡಲ್ಲದೆ ತೊಂದ ಅಂತ ಅಂಚ ಜೋಕ್ಲೆ ದಾಲದೆ ತೊಂದ ಜಾಕೆ ಪೋಂದಿಲ್ಲ ಮಾರ್ಕೆಟ್ಗೆ ಒಂದು ಏಪಲ್ ಬರ್ತದೆ ಅದೇ ಮಾರ್ಕೆಟ್ ಮಾರ್ಕೆಟ್ ಬಿಟ್ಕೊಂಡಿಲ್ಲ ನಾನಲ್ಲಿ ಈ ಕಡೆ ಹೋಗ್ತಿದ್ದ ಈಸಿ ಗಿಫ್ಟ್ ತೆಕೊಂಡ್ರೆ ಜೋಕ್ಲೆ ಇದ್ದಂಗೆ ನನ್ನ ಜಿಯಾನಗ್ಲ ನಿಯಾಮಿಗೆ ಏನಿಗೆ ಗೊತ್ತಾಗ್ತದೆ ಎಲ್ಲದ ವೀಡಿಯೋಡೆ ಇನ್ನೀ ಮಾರ್ಕೆಟ್ ಹಿಡ್ದು ಬತ್ತಾ ಮಾರ್ಕೆಟ್ ಹಿಡ್ದು ಹಿಂಗೆ ಬನ್ನ ಲೇಟ್ ಆತಂದ ಅದ ಬಣ್ಣ
ಅವತ್ತು ನಡತೊಂದು ಪೂರ ಬರ್ತತೆ ಅಂಚಾದ ಗಿಫ್ಟ್ ಪೂರ ಪತ್ತೊಂಬತ್ತೆ ಗಿಫ್ಟ್ ಒಂದು ಜೋಕ್ಲೆ ಕೊಡ್ದು ಬಿಡಿ ಯಾನು ಗಿಫ್ಟ್ ದಾಲೆ ಜಿಂಚನೆ ಗೊಬ್ಬುನ ಪೂರ ಪತ್ತೊಂಬತ್ತನ ಹತ್ರ ಗಂಟೆ ತುಲೆ 12 ಗಂಟೆಗೆ 15 ನಿಮಿಷ ಉಂಡು 12 ಗಂಟೆ ಆವರ ಅತಿಗೆ ನಡೆಬೋದು ಪ್ರಿಯಕ್ಕ ನಡೆಪುರ ಹೋದು ಬನ್ನ ಈತು ಪುರ್ತಾಂಡೆ ಫೋನಾಗ ದಾದ ಮಲ್ತ ಮನ ಮುಪ್ಪುಲ ಟೊಮೆಟೊ ಸಾರ್ಲ ಮಲ್ತಿತ್ತೆ ಬನ್ನದಿ ಮೀನು ಪತ್ತಂಬತ್ತೆ ನಿತ್ತ ಮೀನ್ದ ಪುದರೇನ ಅಂದ್ರೆ ಗೊತ್ತು ಜಂಕ್ ಮೀನು ಪತ್ತಂಬತ್ತೆ ಎನ್ನಂಚ ಏರ್ಲ ಉಲ್ಲೇರತುಲಿ ಈ ರಾತ್ರಿ ಎಲ್ಲ ಮೀನು ಫ್ರೈ ಮಲ್ಪರ ಮನಸ್ಸು ಹೆಂಗದು ಮೀನು ಫ್ರೈಗೆ ಮುಲ್ ರೆಡಿ ಮಲ್ತೊಂದಿಲ್ಲೆ ಐನು ಅಂಚೆನೆ ದೀದು ಜಪ್ತಂಡೆ ಇಂಕ ನಿದ್ರೆ ಗ್ಯಾರಂಟಿ ಬರಂದು ಐಕೋಸ್ಕರ 4 ಮೀನು ತೆತ್ತದು ಫ್ರೈ ಮಲ್ಪಗ ಅಂದ ಜಿಯಾನ ಕೊಪ್ಪಾಗಲ ಎಂಕ್ಲ ಅವು ಮಸ್ತ್ ಮುಳ್ಳುದ ಪಟ್ಟು ಅಂಚ ಜಿಯಾನ ಕೊರ್ರ ಒಂದು ಐಕೋಸ್ಕರ ಎಂಕ್ಲ ಜಿಯಾನ ಕೊಪ್ಪಾಗಲ ಮೀನು ಫ್ರೈ ಮಲ್ಪಗ ಅಂದು ಮೀನಂತೂ 4 ತೆತ್ತದು ಕ್ಲೀನ್ ಮಾಡ್ತದಿ ಬೊಕ್ಕದ ಫ್ರಿಜ್ ಇರ್ದಿರ್ಬಿಡಿ ಎಲ್ಲೇನೆ ಕ್ಲೀನ್ ಮಲ್ಪಿ ರಾತ್ರಿ ಮೀನು ಕ್ಲೀನ್ ಮಲ್ಪುನಂದು ಐದು ಬೊಕ್ಕ ಉಂದುಂಡತೆ ಇತ್ತೆ ಫ್ರೈ ಮಲ್ಪರ ರೆಡಿ ಮಲ್ಪೋಡು ಅಂಚ ಅಲೆ ಪಟ್ಟ ಫ್ರೈ ಮಲ್ಪ ಇಜ್ಜಿಂಡ 12 ಗಂಟೆ ಅಂಡ್ ಜಿಯಾನಿಗ್ಲ ವನಸ್ಕೊರ್ರುಂಡು ಜಿಯಾನಿಗ್ಲ ವನಸ್ಕೊಟ್ಟಿಜ್ಜಿ ಪಾಪ ಅಂಚಾದ ಫ್ರೈ ಮಲ್ತದ ಐದು ಬೊಕ್ಕ ನೆನಿಗ್ಲೆ ತಿಕ್ಕುವೆ ನಾನು ಅಪ್ಪೇನ ಅಲ್ಪುನು ಅಂತಾರೆ ರಾಸಿ ಬಾರ್ದು ಕುದ್ದು ಇಂದೇರ್ದು ಎತ್ಕೊಡ್ ನೀರೇ ಗಿಫ್ಟು ಏಪ ಸೋಕುಂಡ ಈತ ರಾಸಿ ಗೊಬ್ಬುನ ಉಂಡು ಕೂಡ ಗೊಬ್ಬುನ ಗಿಫ್ಟ್ ಬೋರ್ಡ್ ఉంది ಇದಕ್ಕೋಸ್ಕರ ಕೊಡೆ ಗೊಬ್ಬುನ ಗಿಫ್ಟ್ ಪತಾ ಇದೆ ಶೋಭಾ ಬರ್ಚಿ ಹಾಕೋನು ಕೊಡದ ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತಂದಿಲ್ಲ ದಾದ ಪಂಡಿನಿ ಅಪ್ಪೆಗ್ಲ ಮಗಕ್ಲ ಲಡಾಯಿ ಇಂಕ್ಲೇಗ ಅವು ಗನ್ ಪಾತೊಂದಿದ್ದುಲೆ ಐನ್ ಗಡಿ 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 ಏನು ಮಲ್ಪನು ಶೂಟ್ ಮಲ್ಪನು ಅವು ಕಣ್ಣುಗೊಲ್ಲ ಬೂರುಂಡ ಬಂದು ಒಂದು 2 ಸತಿಯನ್ನ ಮೇಲ್ಗೆ ಬೂರುಂಡು ಕಣ್ಣುಗೊಲ್ಲ ಬೂರುಂಡ ಕಣ್ಣೆ ಪೋ ಒಕ್ಕ ಕಣ್ಣಿಜ್ಜನ್ಲೆಗನೆ ಅವು ಇತ್ತೆ ಮಲ್ಲ ಟಾರ್ಗೆಟ್ ಫಿಶ್ ಟ್ಯಾಂಕ್ ಎಲ್ಲ ಟಿವಿಲ ಉಂಡು ಇತ್ತೆ ನಾನು 5 ಏಪಲ ಗಡಿ ತೆಪ್ಪರ ಅಂದು ಗೊತ್ತುಜ್ಜಿ ಅತಪ್ಪು ಪಪ್ಪದ ಅಂಡೇರ ಇದು ಶೂಟ್ ಮಲ್ಪರ ಬಲ್ಲಿ ಒಂಡೇರತ ಏರೆಗ್ಲ ಶುಲ್ವಲ್ಲಿ ಸುಲೆ ಇತ್ತೆ ನೆರಿಯ ಪಂದು ಒಂದು ಅಯನನೆ ಗನ್ನದ ಇನ್ನೊಂದಟ ರಟ್ಟೆ ಐಕ್ ಬಿಡೊಂದಲ್ಲೇ ಒಂತ ಬೊಟ್ಟು ಮಾತ್ರ ನೇರ್ನ್ಯಾಕೆ ಏನು ಬೊಕ್ಕ ಅವೇ ಕೆಲಸ ಮಲ್ಪುನು ಜಿಯಾನ ಅಂಚ ಕೋಡೆ ಬೊಕ್ಕ ಮೀನು ಫ್ರೈ ಆನಾಗಲ ಲೇಟ್ ಆಂಡು ವೀಡಿಯೋ ಕಂಟಿನ್ಯೂ ಮಲ್ಪರ ಆಯ್ತು ಅದ ಬಂಡ ಮೀನು ಫ್ರೈ ಆನಾಗನ ಕದ್ದಾಡ ಕಾಲ ಆಂಡು ಬೊಕ್ಕ ವೀಡಿಯೋ ಮಲ್ತು ಒಂದು ಮೀನು ಫ್ರೈ ಮಲ್ತು ಕುಲಿಯನ ಮಸ್ತ್ ಲೇಟ್ ಆಪುಂಡು ಬಂದು ವೀಡಿಯೋ ಆತೆ ಮಲ್ತಿದ್ದು ಬೊಕ್ಕ ಮಲ್ಪರ ಪೋಯ್ಜಿ ಜಿಯಾನ್ ವನಸ ಅದೆಂಕಲ್ಲ ಬೊಕ್ಕ ವನಸ್ ಮಲ್ತು ಬೇಗನೆ ಜೇದ ಸಾಕಾದು ಇತ್ತನತೆ ಪಂಡ ಮಾರ್ಕೆಟ್ ತಿರ್ಗುಡು ಬಂಡ ದೆತೋನ್ ದಾಳ ದೆತೋನ್ ರಿಜ್ ಇದಲ್ಲ ನಮ್ಮ ತಿರ್ಗುವತ್ತೆ ಇಟ್ಟು ಸಾಕಾದು ಪೋಪುಂಡು ಮಸ್ತ್ ಮಲ್ಲ ಮಾರ್ಕೆಟ್ ಅತೆ ಅಂಚ ಬೊಕ್ಕ ಪಂಡ ಇನಿ ಜಿಯಾನ್ಗೂ ಸ್ಕೂಲ್ ಉಂಡು ಎಲ್ಲ ರಜೆ ಉಂಡು ಎಲ್ಲರೂ ಬೊಕ್ಕ ನಿಕ್ಲೆ ಹೊಸ ವೀಡಿಯೋ ತುವಾರ್ಲ ತಿಕ್ಕೊಂಡು ಬೊಕ್ಕ ಕೋಡದ ಪಂಡಿಲೆಕ್ಕನೆ ನಿಕ್ಲಿಗೆ ಒಂದು ವೀಡಿಯೋ ಅಂಡ ಇನಿಯ ಪಾಡುವೆ ಹೆಚ್ಚಿನ ಒಂದು ಇನಿಯ ಪಾಡ್ದು ಬಿಟ್ಪೆ ಅವು ನನ್ನೊಂದು ವೀಡಿಯೋಲ ಇತ್ತೆ ಮಲ್ತು ದಾಂಡ ಅವು ಇನಿ ಪಾಡುವೆ ಅತ್ತಂದು ಎಲ್ಲ ಪಾಡುವೆ ತೂಕ ಇನ್ನು ಹಾಕ್ಕೊಂಡು ಬಂದು ಅಂಚ ಬೊಕ್ಕ ಅವು ಫ್ರೆಂಡ್ಸ್ ಇನ್ನಿತ್ತೆ ಇಲ್ಲಿ ವೀಡಿಯೋ ನೀಟಾಗಿ ಹೆಣ್ಣು ಮಲ್ಪೇದೆ ಪಂಡ ನಾನು ಎಂಕ್ಲ ರೆಡಿ ಅವರಂಡು ಸ್ಕೂಲ್ ಬಿಡ್ರಪ್ಪ ಅವರಂಡತ್ತೆ ಅದಕ್ಕೋಸ್ಕರ ಬೊಕ್ಕೊಂದು ವೀಡಿಯೋ ಮಲ್ಪರ್ಲ ಶೋಕ್ ಮಲ್ತ ರೆಡಿ ಹಾಕ ಬಂದು ಅಂಚ ತೂಕ ಹೀನ ಹಾಕ್ಕೊಂಡು ಬಂದು ಇನ್ನಿತ್ತೆ ಎಲ್ಲಿಯ ವೀಡಿಯೋ ನೀಟಾಗಿ ಹೆಣ್ಣು ಮಲ್ಪೆ ನೆಕ್ಸ್ಟ್ ಅದ ವೀಡಿಯೋ ತಿಕ್ವೆ ಆತ್ನೆಟ್ಟ ಮತ್ತೆ ರೆಗ್ಲ ಬಾಯ್ ಬಾಯ್